Hi friends, ಮಾತೆಲ್ಲ ಎಂಕ್ಲೆನ ಒಂಜಿ ಗುಜ್ಜೆದ ಗಸಿ ಮಲ್ತೊಂದುಲ್ಲ. ದುಂಬುದ ಕಲೆ ಒಂದು ಬಾರಿ ಇಷ್ಟದ ಕೈಪು ಒಂದು ಮಲ್ಪುನೆಂಚ ಅಂದ್ ತೂವೊಂಬರ್ಕ. ಐತ ಸುರುಕಾದ್ ನಮ ಗುಜ್ಜೆನ್ ಉಂಡತೆ ಕಿಂಜಿ ಕಿಂಜ ಪೀಸ್ ಮಲ್ತುದು ಮೂರ್ದಿವೊನೊಡು. ತೂಲೆ ಎಂಕುಲು ಮಲ್ತಿಲಕ ಕಿಂಜಿ ಕಿಂಜ ಪೀಸ್ ಮಲ್ತ್ ಮೂರ್ದಿವೊನ್ನೆ. ಲತ್ತ್ ಗುಜ್ಜೆಗ್ ತೂಂಡ ಬಾರಿ ಶೋಕು. ತೂಲೆ ಇತ್ತೆ ಎಂಕುಲು ಮೂಲು ಕೋಡೆ ರಾತ್ರಿ ಕಡಲೆ ನೆನೆ ಪಾರ್ ದೀತ 100 ಗ್ರಾಮ್ ದಾತ್. ಅವು ಇತ್ತೆ ಬೇಯರೆ ಪಾಡ್ದ್ಂಡ್ ಐಕ್ ಒಂಜಿ ಟೊಮೆಟೊಲ ಒಂಜಿ ನೀರುಳ್ಳಿಲ ಪಾಡ್ದ್ಂಡ್. ಇತ್ತೆ ಒಂಜಿ ಮುಕ್ಕಾಲು ವಾಸಿ ಬೇಯ್ದ್ಂಡ್. ಈ ಟೈಮಿಗೆ ನಮ ನಮ್ಮ ಗುಜ್ಜೆ ಮೂರ್ದಿತ್ತತೆ ಕಿಂಜಿ ಕಿಂಜ ಮಲ್ತ್ ಅವೆನ್ ಪಾಡೊನೊಡು. ನನ ಉಂದೆಕ್ ರುಚಿಕ್ ಬೋಡಾಯಿನಾತ್ ಕಲ್ಲುಪ್ಪು ಪಾಡೊಂದುಂಡತೆ ಉಂದು ಫುಲ್ ಬೇಯನ ಮುಟ ದೀದ್ ಬೋಡು ಇಂಚೆನೆ. ಉಂದಿತ್ತೆ ಬೇಯೊಂತಿಲಕನೆ ಒಂಜಿ ಬಾಣಲೆಗ್ ಒಂಚೂರು ಎಣ್ಣೆ ಪಾಡೊನ್ನೆ. ಐಕ್ ಒಂಜಿ 5 6 ಮುಂಚಿ ಪಾಡೊನ್ಗ. ಎಣ್ಣೆ ಚೂರು ಪಾಡೊನೊಡು ಖಾಲಿ ಒಂಜಿ ಫ್ರೈ ಮಲ್ಪರೆ. ಇತ್ತೆ ಒಂದು ಫ್ರೈ ಆಯಿನ ಯಾವು ಗ್ಯಾಸ್ ಆಫ್ ಮಲ್ಪುಗ. ನೆನ್ ಪೂರ ಗೆತ್ತಿಕ ಒಂಜೊಂದೆಕ್. ನನ ಇತ್ತೆ ಅವೇ ಬಾಣಲೆಗ್ ಉಂಡತೆ 2 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಪಾಡೊನೊಡು. 1 ಟೇಬಲ್ ಸ್ಪೂನ್ ದಾತ್ ಜೀರಿಗೆ. ಸಾಸಿವೆ ಅರ್ಧ ಟೇಬಲ್ ಸ್ಪೂನ್. ಬೊಕ್ಕ ಮೆಂತೆ 1/4 ಟೀ ಸ್ಪೂನ್. ಬೊಕ್ಕ 7 ಎಡ್ಮ ಬೆಳ್ಳುಳ್ಳಿ. ಬೊಕ್ಕ ರೆಡಿ ಎಸಲ್ದಾತ್ ಬೇರ್ ಸೊಪ್ಪು ಪಾಡ್ದು ಚೂರು ಫ್ರೈ ಮಲ್ತೊನೊಡು. ಎಣ್ಣೆ ಒಂತೆ ಪಾಡ್ಂಡ ಉಂಡು. ನೆನ್ ಪೂರ ಪಾಡ್ದ್ ಸಮ ಮಿಕ್ಸ್ ಮಲ್ಪುವರ. ಗ್ಯಾಸ್ ನೇಪಾಲ ಸಿಮ್ ಇಡುದಿಲ್ಲ ಮಸ್ತ್ ಕಂಟರ್ ಬಲ್ಲಿಂದು ಒಂದಿತ್ತೆ ಇತಿ ಆವೊಡು. ನನ ಒಂಜಿ ಮಿಕ್ಸಿ ಜಾರಿಗೆ ಒಂಜಿ ಮಲ್ಲ ಗಡಿತ ತಾರಾಯಿನ್ ಪೆರೆದ್ ಪಾಡೊನೊಡು. ನನ ಉಂದೆಕ್ ನಮ ಎಕಡ್ ಫ್ರೈ ಮಲ್ತಿತ್ತತೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಪೂರ ಅವೆನ್ ಪಾಡೊನೊಡು. ಬೊಕ ಉಂದೆಕ್ ರುಬ್ಬರೆ ಬೋಡಾಯಿನಾತ್ ನೀರು ಪಾಡೊನೊಡು. ಉಂದೆನ್ ನಮ ಗ್ರೈಂಡ್ ಮಲ್ತ್ ಗೆತೊನ್ಗ. ಇತ್ತೆ ಗ್ರೈಂಡ್ ಮಲ್ತ್ ಆತುಂಡು. ತೂಲೆ ನೈಸ್ ಆದ್ ಗ್ರೈಂಡ್ ಆತುಂಡು ಇಂಚೆನೆ ಆವೊಡು. ಉಂದೆತ ಕನ್ಸಿಸ್ಟೆನ್ಸಿ ಕರೆಕ್ಟ್ ಬೈದ್ಂಡ್. ಅಂಚನೆ ನಮ ಇತ್ತೆ ದೀತಿನ ಬೇಯೊಂದು ಬತ್ತುಂಡು ತೂಲೆ. ಉಂದು ಬೇಯ್ತ ಆತುಂಡು. ಒರ ಸೌಂಡ್ ಪಾಡ್ ತಿರ್ಗಾಲೆ. ಇತ್ತೆ ಬೇಯ್ದಿನ ತೂಲೆ ಒರ ಒತ್ತು ತೂನಗ ಬೇಯ್ದಿನ ಗೊತ್ತಾಪುಂಡು ಐನ್ ಒಸಿಯರ್ಡ ಅವು ñಕ್ಕಾಪುಂಡು. ನನ ಉಂದೆಕ್ ನಮ ಗ್ರೈಂಡ್ ಮಲ್ತಿನಂಚಿನ ಮಸಾಲೆನ್ ಪಾಡೊನ್ಗ. ಉಂದೆನ್ ಇತ್ತೆ ಪಾಡ್ದಾದ್ ಸಮ ಮಿಕ್ಸ್ ಮಲ್ಪುಲೆ. ಉಪ್ಪು ನಿಕುಲು ತೂದು ಪಾಡೊನ್ನೆ ದಾಯೆ ಪಂಡ ಎಕಡೆ ಪಾಡ್ದನತೆ ಪಂಡ ನಮ ಇತ್ತೆ ಒಂದು ಮಸಾಲ ಪಾಡ್ನಗ ಒಂತೆ ಗ್ರೈಂಡ್ ಮಲ್ತ್ ಪಾಡ್ನಗ ತಾರಾಯಿ ಬರುಂಡು ಅಂಚ ಚಪ್ಪೆ ಆಪಿನ ಚಾನ್ಸಸ್ ಲ ಉಪ್ಪುಂಡು ಐಕಾದ್ ತೂದು ಪಾಡೊನ್ನೆ. ಇತ್ತೆ ಉಂದು ಒಂಚೂರು ಪಾಡಿನಂಚಿನ ನಮ್ಮ ಮಸಾಲ ಉಂಡತೆ ಅವು ಒಂಚೂರು ಉಂದೆಟ್ ಕೊದ್ದಿಯೊಡು. ಒಂಜಿ ಕೊದಿ ಆಂಡಲ ಬರೊಡು ಉಂದು. ಒಂದಿತ್ತೆ ರೆಡಿ ಆತುಂಡು ಬಾಯಿ ಮುಚ್ಚಿ ದೀಕ ಅಂಚನೆ ಉಂದೆನ್. ಇತ್ತೆ ನಮಕ್ ಇತ್ತೆ ಒಗ್ಗರಣೆ ಕೊರ್ರೆ ಉಂಡು. ಒಗ್ಗರಣೆ ಕೊರ್ರೆ ಒಂಜಿ ಸೌಂಟ್ ಗೆತೊನ್ನೆ ಐಕ್ ಒಂಚೂರು ಎಣ್ಣೆ ಪಾಡೊನ್ಗ. ಒಂತೆ ಆವೊಡು. ನನ ಉಂದೆಕ್ ಅರ್ಧ ಟೇಬಲ್ ಸ್ಪೂನ್ ದಾತ್ ಸಾಸಿವೆ ಪಾಡೊನ್ಗ. ಸಾಸಿವೆ ಇತ್ತೆ ಪಟ ಪಟ ಪುಡಾರೆ ಶುರು ಆವೊಡು. ತೂಲೆ ಗುಜು ಗುಜು ಕೊದ್ದೊಂದುಂಡು ಪುಡವೊಂದುಂಡು. ನನ ಉಂದೆಕ್ 3 ಬೆಳ್ಳುಳ್ಳಿ ಪಾಡ್ಗ. ನನ ನಮ ಉಂದೆಕ್ ಬೇರ್ ಸೊಪ್ಪು ಪಾಡ್ಗ. ಬೇರ್ ಸೊಪ್ಪು ಮಸ್ತ್ ಫ್ರೈ ಆವೊಡುಂದಿಜ್ಜಿ ಒಂತೆ ಫ್ರೈ ಆಂಡ ಆವೊಡು. ನನ ಇತ್ತೆ ಸೀದ ಕೊನ್ಪಿನಿ ನಮ್ಮ ಈ ಕಡೆ ಗುಜ್ಜೆ ಕಾಯಿಪ್ ಮಲ್ತದೆ ಐಕ್ ಪಾಡ್ದ್ ಸಮ ಮಿಕ್ಸ್ ಮಲ್ತುದು ಒರ ಬಾಯಿ ಮುಚ್ಚಿದ್ ಉಡ್ಪಿನಿ ಮಿಕ್ಸ್ ಮಲ್ಪರೆ ಇಜ್ಜಿ. ನಮ ತೂಲೆ ಗುಜ್ಜೆದ ಕೈಪು ರೆಡಿ ಆತುಂಡು. ಬಾರಿ ಶೋಕು ಆಪುಂಡು ದುಂಬುದಕುಲೆಗ್ ಉಂದು ಬಾರಿ ಇಷ್ಟದ ಒಂಜಿ ಕೈಪು ನಿಕುಲು.